ಹಾಯ್ ಮಾತ್ರೆಗಳ ಸೊಲ್ಮೇಲು ಮಾತ್ರೆಗಳ ದಾದ ಮಲ್ತೊಂದುಲ್ಲಾರು ಯಾನ್ ಒಣಸ್ ಮಲ್ತದಕ್ಕಲು ಒಂದೆ ಬೊಕ್ಕ ಓವು ವೀಡಿಯೋ ಪಾಡ್ನು ಒಂದು ಎನ್ನೋ ಒಂದಿತ್ತ ಮುರಾಣಿ ಎನ್ನ ಮಾಮನ ಮಗನ ಮದ್ನದ ವೀಡಿಯೋ ಪಾಡಿಯತೆ ಐಡ್ದು ಬೊಕ್ಕ ಆಯ್ತ ಮೊನ್ನದಾನಿ ಹಿಡ್ದು ಮೊನ್ನದಾನಿ ಮುರಾಣಿ ಒಂದು ರಿಸೆಪ್ಷನ್ ಇತ್ತು ರಿಸೆಪ್ಷನ್ದ ಒಂದು ವೀಡಿಯೋ ಪಾಡ್ಕೊಂಡು ಅಂದಾಜು ಮಲ್ತೊಂದುಲ್ಲೆ ಬೊಕ್ಕ ನಿಕ್ಲೆಗ್ ವೀಡಿಯೋ ಇಷ್ಟ ಆಪುಂಡೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೇರು ವಿಜಯಲಾಕ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ದೆ ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಸಪೋರ್ಟ್ ಮಲ್ಪಲೆ ಬೊಕ್ಕ ಎಡ್ಡೆಡ್ಡೆ ವೀಡಿಯೋ ಪಾಡ್ರೆ ಪ್ರಯತ್ನ ಮಲ್ಪೆ ಡೈಲಿ ವೀಡಿಯೋ ಮಲ್ಪರ ಅಂತ ಕಷ್ಟ ಒಂದುಂಡು ಅಂಚ ಅದೊಂದು 2-3 ದಿನಕ್ಕೆ ಮಾತ್ರ ಪಾಡೊಂದುಲ್ಲೆ ಬೊಕ್ಕ ಬೇತೆ ಬೇತೆ ವೀಡಿಯೋ ಪಾಡ್ರೆ ಪ್ರಯತ್ನ ಮಲ್ಪೆ ನಿಕ್ಲೆಗೆ ಎಂಚಾಪುಂಡು ಪನ್ಲೆ ನಿಕುಲು ಸಪೋರ್ಟ್ ಮಲ್ಪಲೆ ಬೊಕ್ಕ ಮಾತೆರ್ಲ ಸಪೋರ್ಟ್ ಮಲ್ಪರಂದೆನ್ನುವೆ ಅಂಚನೆ ಮಾತೆರ್ಲ ಸಪೋರ್ಟ್ ಮಲ್ಪಲೆ ಮದ್ನದವ್ಲ ಮಾತಗೂ ಕೇಂಡೇರು ವೀಡಿಯೋ ಎಡ್ಡಾಪುಂಡು ಪಂಡೇರು ಅಂಚ ಮಸ್ತ್ ಖುಷಿ ಆಂಡೆ ಅಂಚನೆ ಮಾತೆರ್ಲ ಸಪೋರ್ಟ್ ಮಲ್ಪಂಗೇನೊಂದು ಇನ್ನಿತ್ತ ಒಂಜಿ ವೀಡಿಯೋನ ಪಾಡೊಂದುಲ್ಲೆ ಅಂಚಂಡ ತೂಕತೆ DJ Harish from Bengal. ವೀಡಿಯೋ ಇಷ್ಟ ಅಂಡ ಲೈಕ್ ಕೊರ್ಪಿನ ಮಾತ್ರ ಮದ ಪೊಡ್ಚಿ ಮಾತ್ರಲ ಸಪೋರ್ಟ್ ಮಲ್ಪಲೆ ಎಡ್ಡ ವೀಡಿಯೋ ತಿಕ್ಕುವೆ ಎಲ್ಲ ತಿಕ್ಕುವೆ ಎಡ್ಡ ವೀಡಿಯೋಡು ಬಾಯ್.